ಶ್ರೀಮನ್ನಭೀಷ್ಟವರದಾಖಿಲ ಲೋಕಬಂಧೋ ಕ್ಯಾಲೆಂಡರ್ ఉంది ಕ್ಯಾಲೆಂಡರ್ ಉಂಡು ಒಂದು ನಿಮಿಷ ಶಾರದಾ ಮತ್ತೆ ಯಾರಿಗಿನ ತೋರದ ಬಂಡೆ ಉಂಟು ಕ್ಯಾಲೆಂಡರ್ ಚಾಕ್ಲೇಟ್ ಕರಿ ಒಂದು ಚಪ್ಪೆ ಸೋಡ ಕೊಡ್ಲೆ ಸೋಡಾನಿ ಒಂದು ನಿಮಿಷ ಎಂಚಲ ಮುಗಿನ ದೇಗ ತಿಂಗಳು ಬರ್ತಿದ್ದೆ ರೇಟ್ ఎందుకు వచ్చి క్యాలెండర్ ಮುಗಿഞ്ഞിದ್ದು ತೊನ್ನಿ ఇయర్స్ ఉంది చలాన్ నా బర్త్ పేర్స్ ఉంది ಶಾಲೆಗೊಂದು ಏತ್ರ ಅಜ್ಜಿ ನುಂತಿ 20 ಈ ಸರಿ ರಡ್ಡದ ಕಮ್ಮಿ ಉಂಟಾ ಇಂಚಿನ 10 ಜನ ನಂಗೆ ಬೋಡು ಇಂಚಿನ 10 ಜನ ಇತ್ತಂದ್ರೆ ಇಡೀ ಊರು ದೇಶ ಪೂರ ಉದ್ಧಾರ ಗೊತ್ತಾನಗ ಪೊತ್ತಾಂಡು